ಮಾತೆರೆಗ್ಲ ಸೊಲ್ಮೆಲು ಮಾತೆರೆಗ್ಲ ಹಾಯ್ ಪನೊಂದು ಇನಿತ ವೀಡಿಯೋನ್ ಶುರು ಮಲ್ತೊಂದುಲ್ಲೆ. ಇನಿ ಪುಟ್ಟುದಿನಂಚಿನ ಜೋಕ್ಲೆಗ್ ಮಾತೆರೆಗ್ಲ ಪುಟ್ಟು ಪುಟ್ಟಿ ಪರ್ಬದ ಶುಭಾಶಯ ಪನೊಂದುಲ್ಲೆ. ಅಂಚನೆ ಮದ್ಮಾತಿನಕ್ಲೆಗ್ ಮದ್ಮಾತಿನ ದಿನತಕ್ಲೆಗ್ ಮಾತೆರೆಗ್ಲ ಹ್ಯಾಪಿ ಆನಿವರ್ಸರಿ ಪನೊಂದುಲ್ಲೆ. ಅಂಚನೆ ಇನಿತ ವೀಡಿಯೋನ್ ಶುರು ಮಲ್ಪುಗ. ನಮ್ಮ ರಾತ್ರೆ ಜೆಪ್ಪುನಗ ಅರಿ ಪಾಡ್ರೆ ಒಂಜಿ ವೇಳೆ ಮದತ್ ಪೋದಿತ್ತುಂಡ ಅತ್ತಂಡ ಅರ್ಜೆಂಟ್ ಆಪಿನಂಚಿನ ಒಂಜಿ ತಿಂಡಿ ದಾದ ಪನ್ನಗ ಒಂಜಿ ಪುಂಡಿ. ಈ ಪುಂಡಿನ ಮಾತರ ಮಲ್ಪೊಲಿ ಗೊತ್ತುಂಡೆ. ಉಂದು ಇತ್ತೆ ಒಂಜಿ ರಡ್ಡ್ ಲೋಟ ನಂಕ್ ಏತ್ ಅರಿ ಬೋಡು ಆತೆನ್ ನಮ ದೆತ್ತುದು ಒಂಜಿ ದೆತ್ತುದು ಇತ್ತೆ ನಮ್ಮ ಒಂದೇನು ಒಂಜಿ ಮಿಕ್ಸಿ ಮಲ್ತೊಂಡ ರವೆ ರವೆ ಮಲ್ತೊಂಡಾಂಡ್ ರವೆ ರವೆ ಮಲ್ತುದು ಅವೆನ್ ಪೊರ್ಲು ಮಲ್ತ್ ದೆಕ್ಕೊಡು. ದೆಕ್ಕುದು ದೀದ್ ನಮ ಅವೆನ್ ಮೇಲ್ದ ದೆಕ್ಕಿ ಸತ್ತಿಗೆ ಗುಚ್ಚುನತ್ ಇಂಚ ದೀವೊಡು. ದೀದಾನಗ ಮೇಲ್ದ ನೀರು ತಿಳಿ ನೀರು ಪೋಪುಂಡು. ಅವು ಪಂಡ ಅರ್ಕಂಜಿ. ಅರ್ಕಂಜಿ ನೀರ್ನ ನಿಧಾನ ಗುಚ್ಚಿದ್ ಅಲ್ತ್ ಬೊಕ್ಕ ಒಂಜಿ ಬಣಲೆ ದೀವೊನೊಡು. ಬಣಲೆ ದೀವೊಂದು ಐಕ್ ನಮ್ಮ ಎಣ್ಣೆ ಪಾಡೊನ್ಗ. ಯಾನ್ ತಾರೆದ ಎಣ್ಣೆ ಪಾಡೊಂದುಲ್ಲೆ, ನಿಕ್ಲು ಒವು ಬೋಂಡಲ ಪಾಡ್ಲೆ. ತಾರೆದೆಣ್ಣೆ ಬಣಲೆ ಬೆಚ್ಚ ಆಯಿನಡ್ ಬೊಕ್ಕ ತಾರೆದೆಣ್ಣೆ ಪಾಡ್ಗ. ತಾರೆದೆಣ್ಣೆ ಪಾಡ್ದು ಐಕ್ ದಾದ ಬೋಡು ಐಕ್ ಒಂಜಿ ಒಂಜಿ ಚಮಚದಾತ್ ಒಂಜಿ ಕಾಲು ಚಮಚದಾತ್ ದಾಸೆಮಿ, ಕಾಲು ಚಮಚದಾತ್ ಜೀರಿಗೆ, ಒಂಜಿ ಚಮಚದಾತ್ ಉದ್ದಿನ ಬೇಳೆ ನಮ್ಮತ್ತೆ ಒಟ್ಟುಗು ಉಂದೆನ್ ಪಾಡ್ಗ. ಪಾಡ್ದು ಉಂದು ಕಾಯೊಡು. ಅವರಪ್ಪ ಕಾಯುಂಡು. ಕಾಯ್ದಾಯ್ನಿ ನಮ ಐಕ್ ನೀರು ಪಾಡೊಡು. ನೀರು ಏತ್ ಬೋಡಾತ್ ನೀರು ಪಾಡ್ಗ. ಉಂದೆನ್ ಒಂಚೂರು ಮೌತುದು ನೆಕ್ಕ್ ನೀರು ಪಾಡ್ಗ. ನಮ ನೀರು ಕಾಯಿಂಡು ತುಲೆ, ಕಾಯ್ದಾಯಿ ನೀರು ಪಾಡ್ಗ. ಸಾಧಾರಣ ಒಂತೆ ಅರಿ ಪಾಡ್ಂಡ ತುಲೆ ಈತ್ ನೀರು ಯಾವುಂಡು. ಒಂಜಿ ರಡ್ಡ್ ಲೋಟ ಅರಿಕ್ ಪೂರ ಈತ್ ನೀರು ಯಾವುಂಡು. ಉಂದು ಅರಿ ನಮ್ಮ ಐಕ್ ಬೋಡುತ್ತಿನಾತ್ ಉಪ್ಪು ಪಾಡ್ಗ. ಉಪ್ಪು ಪಾಡ್ದಾದ್ ಉಂದೆತ್ತ ಮಿಕ್ಸ್ ಮಲ್ಪೊಡು. ಮಿಕ್ಸ್ ಮಲ್ತ್ ಉಂದು ಕೊದ್ದಿಯೋಡು ನೀರು. ನೀರು ಕೊದ್ದಿನಾಗ ನಮ್ಮ ದೆಕ್ಕ್ ದೀದ್ ದೆಕ್ಕುದು ಅರ್ತ್ ದೀವೊಂಡತ್ತೆ ಉಂದು ಅರಿನ್ ಉಂದೆನ್ ನಮ್ಮ ಐಕ್ ಸೇರ್ಪಾವೊಡು. ಅರಿತ ಪೊಡಿನ್ ನಮ್ಮ ದೆಕ್ಕ್ ದೀನಂಚಿನ ಅರಿತ ಪೊಡಿನ್ ಸೇರ್ಪಾವೊನೊಡು. ಸೇರ್ಸದು ಉಂದೆನ್ ಲಾಯ್ಕ್ ಮಲ್ತುದು ಕಲತುದು ಪನ್ನಗ ಉಂದು ತಿರ್ಗಾವೊಡು. ಒಂತೆ ಸೆಕೆ ಬರೊಡು. ಸೆಕೆ ಬತ್ತದಾಯಿನಿ ಉಂದೆನ್ ಸೆಕೆ ಬತ್ತಿನಿ ನಮ್ಮ ಉಂದೆನ್ ಪುಂಡಿ ಮಲ್ಪರೆಗ್ ಆಪುಂಡು. ಒಂತೆ ಲಾಯ್ಕ್ ಸೆಕೆ ಬರಡು. ಸೆಕೆ ಬತ್ತು ಪಂಡ ಗಟ್ಟಿ ಆವರ ಬಲ್ಲಿ. ಮಸ್ತ್ ಗಟ್ಟಿ ಆಂಡಲ ಪುಂಡಿ ಗಟ್ಟಿ ಆಪುಂಡು. ಐಕ್ ಒಂಜಿ ಹದ ಮಲ್ತ್ ಮಲ್ತುಂಡ ಯಾವು. ನಿಕ್ಲೆ ತೋಜ್ಪಾವೆ ಒಂಜಿ ಹದ ಒಂಜಿ ನಮ್ಮ ಪುಂಡಿ ಉಂದೆನ್ ಸೆಕೆ ಬರ್ಪಾದ್ ಒಂಜಿ ಪುಂಡಿ ಮಲ್ಪುಗ. ಪುಂಡಿ ಮಲ್ತುದು ಬೆಯ್ಯರ್ದಿಕ್ಕ ಪಂಡ ಟೇಸ್ಟ್ಲ ಆಪುಂಡು. ಪಂಡ ಎಣ್ಣೆ ಪಾಡ್ನೆಡ್ದತ್ರ ಒರಿ ಒರಿ ತಾರಾಯಿಲ ಪಾಡುವೆರ್. ತಾರಾಯಿಲ ಪಾಡೊಲಿ. ಆಂಡ ಯಾನ್ ತಾರಾಯಿ ಪಾಡ್ದಿಜಿ. ಅವು ಬಾಯಿಗ್ ತಿಕ್ಕುಂಡು ನಂಕ್ ಅಗ್ಗ್ಯರೆಗ್. ಅಂಚಾದ್ ತಾರಾಯಿ ಪಾಡ್ದಿಜಿ. ಕಜಿಪು ಪಾಡ್ದು ತಿನ್ಪುನೆಟ್ಟಾತ್ರ ತಾರಾಯಿ ಪಾಡ್ದಿಜಾನ್. ಇಜಿಡ ಕಾಯಿ ಮುಂಚಿ ಬೋಡಂಡ ಕಾಯಿ ಮುಂಚಿ, ಕೊತ್ತಂಬರಿ ಸೊಪ್ಪು ಅತ್ತಂಡ ತಾರಾಯಿ ಬೇತೆ ಬೇತೆ ನಮೂನೆ ಮಲ್ಪೊಲಿ. ಯಾನತ್ ಉಂದು ಒಂಜಿ ತರಟ್ ಮಲ್ತೊಂದುಲ್ಲೆ. ಉಂದು ಲಾಯ್ಕ್ ತುಲೆ ಈ ಥರ ಒಂಜಿ ಸಿಕೆ ಬರೊಡು. ಒಂತೆಗ ಒಂತೆ ಒಂತೆ ತೆಳು ಮಲ್ತುಂಡ ಯಾವು. ತುಲೆ ಈ ಥರ ಸಿಕೆ ಬರೊಡು. ಇಂಚ ಸಿಕೆ ಬತ್ತಿನಡು ಬೊಕ್ಕ ನಮ್ಮ ಈತ್ ಸಿಕೆ ಬತ್ತಿನಡು ಬೊಕ್ಕ ಉಂದೆನ್ ನಮ ತೀರ್ತ್ ದೀವೊನ್ಗ. ಪನ್ನಗ ಉಂದು ಮಸ್ತ್ ಗಟ್ಟಿ ಆಯಿ ಸತ್ತುಗ್ ನಂಕ್ ಪುಂಡಿ ಒಂತೆ ಗಟ್ಟಿ ಗಟ್ಟಿ ಆಪುಂಡು. ಅಂಚಾದ್ ಪನ್ನಗ ನಮ್ಮ ರವೆತಲ ಮಲ್ಪರೆಗ್ ಆಪುಂಡು. ಆಂಡ ಉಂದು ಯಾನ್ ಅರಿತ ಮಲ್ತೊಂದುಲ್ಲೆ. ಉಂದು ನಂಕ್ ಸುಲಾಬಡು ಬೇಗಡು ಮಲ್ಪರೆಗ್ ಆಪುಂಡು. ನಂಕ್ ಪತೊಂದು ಪೋರೆಗ್ಲ ಆಪುಂಡು. ಜೋಕ್ಲೆಗ್ ಪಾಡ್ದ್ ಕೊರ್ರೆಲ ಆಪುಂಡು. ಅರ್ಜೆಂಟ್ಗ್ ಬೇಗ ಆಪುನಂಚಿನ ಒಂಜಿ ತಿಂಡಿ. ರವೆ ಇತ್ತುಂಡ ರವೆನ್ ಪಾಡ್ದ್ ಮಲ್ತುಂಡಲ ಪಕ್ಕ ಆಪುಂಡು. ಇತ್ತೆ ನಮ್ಮ ಒಂಜಿ ಕಜಿಪು ಮಲ್ಪರೆ ಉಂಡು. ಇತ್ತೆ ಒಂಜಿ ಬದನೆ ಬದನೆ ಮೂರ್ದು ನೀರುಡು ಪಾಡಿಯೆ. ನೀರುಡು ಪಾಡ್ದು ಪುಳಿಪು ಜೆಂಕುದು ಬೇಯ್ಯರ್ ದೀತೆ. ಇತ್ತೆ ನಮ್ಮ ಅಟ್ಟಿ ದೀಕ ಅಟ್ಟಿ ಅಟ್ಟಿ ದೀದ್ ಪುಂಡಿ ಮಲ್ಪುಗ. ತುಲಿ ಬದನೆ ನೀರುಡು ಪಾಡ್ದೆ. ಇತ್ತೆ ಯಾನ್ ಅಟ್ಟಿ ದೀವೊಂದು ಪುಂಡಿ ಮಲ್ತೊಂದುಲ್ಲೆ. ಈ ಪುಂಡಿ ಮಲ್ತುದು ನಮ್ಮ ಬಯ್ಯರ್ದಿಕ ತುಲೆ ಈ ಥರ ಮಲ್ಪೊಲಿ. ಉರುಂಟು ಉರುಂಟುಲ ಮಲ್ಪೊಲಿ. ಇಂಚಲ ಮಲ್ಪೊಲಿ. ಎಂಕ್ ಯಾನ್ ಇಂಚ ಮಲ್ತೆ ಇನಿ. ಒಂಜೊಂಜಿ ಥರ ಮಲ್ಪೊಲಿ. ಬೇತೆ ಬೇತೆ ಥರ ಮಲ್ಪೊಲಿ. ನಿಕ್ಲೆಗ್ ಎಂಚ ಇಷ್ಟ ಆಪುಂಡು ಅಂಚ ಮಲ್ಪುಲೆ. ಬಾರಿ ಶೋಕು ಆಪುಂಡು. ಉಂದೊಂಥರ ಇಡ್ಲಿ ಚಟ್ಟೆ ಇಡ್ಲಿ ಉಂಡು ತುಲೆ ಅವೇ ಥರ ಆಪುಂಡು ಉಂದು. ಅಂಚ ಒಂಜಿ ಬಾರಿ ಶೋಕುದ ಒಂಜಿ ಪುಂಡಿ ಟೇಸ್ಟ್ ಆಪುಂಡು. ಉಂದು ನಂಕ್ 15 ನಿಮಿಷ ಬೇಯ್ತುಂಡ ಯಾವು. ಜಾಸ್ತಿ ಪೊರ್ತು ಬೊಡ್ಚಿ. 15 ನಿಮಿಷ ಯಾವು ಬೇಯ್ತುಂಡ. ಇತ್ತೆ ಬದನೆ ಉಂದು ಬೆಯ್ಯರ್ ದೀತೆ. ಹದಾ ಬೇಯ್ನಗ ಪಂಡ ಜಾಸ್ತಿ ಬೇಯ್ತ ಗುಳ್ಳ ಬದನೆ. ಅಂಚಾದ್ ಜಾಸ್ತಿ ಬೇಯ್ತುಂಡ ಎಡ್ಡೆ ಆಪುಜಿ. ಐಕೋಸ್ಕರ ಒಂತೆ ಒಂತೆ ಚೂರು ಬೇಯ್ನಗ ಯಾನ್ ಅರೆಪ್ ಪಾಡಿಯೆ. ನನ್ನತ್ತೆ ಒಟ್ಟುಗು ಒಂತೆ ಬೆಯ್ಯಡ್. ಆತ್ ಬೇಯ್ತುಂಡ ಯಾವು. ಉಂದು ಬೇಯ್ತುದು ಆಯಿ ಸತ್ತುಗ್ ನಮತ್ತೆ ಒಂಜಿ ಪುಂಡಿನ ತಿನ್ಕ. ಇತ್ತೆ ಪುಂಡಿಲ ಆಂಡ್. ನಮನ ಕಜಿಪುಲ ಆಂಡ್. ನಮತ್ತೆ ಉಂದೆನ್ ಒಂಜಿ ಟೇಸ್ಟ್ ಮಲ್ಪುಗ. ಎನ್ನ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ. ಏರ್ ವಿಜಯ ಲಾಕ್ಸ್ ಬಿದ್ರೆ ಸಬ್ಸ್ಕ್ರೈಬ್ ಮಲ್ತಿಜೆರ್ ಅಕುಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಎಲ್ಲ ತಿಕ್ಕು ಎಡ್ಡೆ ವಿಡಿಯೋಡು. ಬಾಯ್.